ಕಾಣಿಕೆನ ಅರ್ಪಣೆ ಮಂತು ಬೈದಿನ ಎಂಕುಲು ಇನಿ ಸರ್ವ ಕುಟುಂಬದ ಪರವಾದ್ ಸುರುಕು ಮುಡಿಪುದ ಕಾಣಿಕೆ ಅರ್ಪಣೆ. ಹೊಸೋಡ ಮಣ್ಣದ ಕಾಂಜರ ಸಂಸಾರ ಸರ್ವರೆಲ್ಲ ಜುಮಾದಿ ಬಂಟ ನೇಮ ಗದ್ದಾರದ ಕೂಡಿ ಗದ್ದಾರದ ಕೂಡಿ. ಪೊರ್ಲುದಯಿ ಉತ್ಸವ ಕಾರ್ಣಿಕ ತೋಜಾಯಿ ದೈವೋತ್ಸವ ಏತೊಂಜಿ ಪೊರ್ಲುದಯಿ ಉತ್ಸವ ಕಾರ್ಣಿಕ ತೋಜಾಯಿ ದೈವೋತ್ಸವ ನೇಮೋತ್ಸವ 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 ಏತೊಂಜಿ ಪೊರ್ಲುದಯಿ ಉತ್ಸವ ಕಾರ್ಣಿಕ ತೋಜಾಯಿ ದೈವೋತ್ಸವ ಏತೊಂಜಿ ಪೊರ್ಲುದಯಿ ಪ್ರಾರ್ಥನೆ ಮಾಡ್ಬಿಟ್ಟು ಹೊಸವಟ್ಟು ನನ್ನ ಕಾಂಜಿರ ದರವಾಂಡು ಕಾಳ ಆದ ಕಟ್ಟಿ ವರ್ಷ ಆದ ನೇಮೋತ್ಸವ ಅಂದ್ಬಿಟ್ಟು ಸಂಸಾರ ಸಗರ್ಲ ಒತ್ತಟ್ಟಾದ ನನ್ನ ತಂತ್ರಿದಾರ ಪರಿಚಿತ್ರ ಮೂರ್ತ ಪ್ರಕಾರ ಈ ತಸುಲದಾದ ಗುರ್ತು ನನ್ನ ಕಾಗದ ಇವರಿಗೆ ದನ ತುಂಬಿರ ಕಟ್ಟ ಒಂದು ಅಂಚನೆ ದೇವದೇವರಿಗೆ ನಾತು ಪ್ರಧಾನ ಮಂತೊಂದು ಅಂಚನೆ ಇರುವರ ಅರಸುರಿಗೆ ಧೂಪದೀಪೋಡೆಯನ್ನು ಕೊರದು ನನ್ನ ಅಂಚನೆ ವೆಂಕಟರಮಣ ದೇವರನ್ನ ಮಡಿಕೊಂಡು ಸುತ್ತಮಲ್ಪ ಒಂದು ಸುರೂತ ಮೂರ್ತಗೂ ಮೂಳಮೈಸಂದಾಗಿ ಆಯನ ನೇಮೋತ್ಸವನು ದಾರು ಅರ್ಪಿತ ಮಲ್ಪ ಲೆಕ್ಕ ಅವು ತಪ್ಪುನಾಗ ಕುಟುಂಬದ ಅಂಚಿತ್ರ ಬಂಟೆಗೆ ಕೊರ್ಪಿಂಚಿತ್ತಿನ ಸೇವೆ ಆ ಪ್ರಕಾರವಾದ ಮಹಾಗಣಪತಿ ದೇವರ ನೆಲವಾರಿಗೆ ಮಂತೊಂದು ಬಡಾಯ ಮಾಲಿಂಗೇಶ್ವರ ದೇವರಿನ ನೆಲವಾರಿಗೆ ಮಂತೊಂದು ಅಂಚನೆ ಕುಟುಂಬದ ನಾಗದೇವರೆಂದು ಮುದಿ ಒಂದು ಅಂಚನೆ ಇರುವರ ಸುಳ್ಳ ಬಂಗಾರದ ಗಿರುವಳಿಗೆ ತಲೆತಗ್ಗ ಒಂದು ಕುಟುಂಬ ಸಂಸಾರ ಸಗರ್ಲ ಒತ್ತಟ್ಟಾದು ಪತ್ತು ಸಲ ಪುಷ್ಪ ಪತ್ತದು ನನ್ನ ಕುಟುಂಬದ ಧರ್ಮದ ಇವು ನೆಲವಾರಿಗೆ ಮಲ್ಪಿಂಚಿತ್ತನ ಪಟ್ಟು ಅಂಚಿತ್ತನ ವೆಳ್ಳಿಗಳಿಗೆಡು ಸ್ವಾಮಿ ಯಜಮಾಜಿ ಬಂಟೆರೆ ಕಾಳಾದ ನೇಮೋತ್ಸವಡು ನನ್ನ ಗಗ್ಗಾರದ ಕಿಲಾಪಿಂಚಿತ್ತನ ಪಟ್ಟು ಓಡೋ ಮಾಯಾ ಸ್ವರೂಪಿಣ ತಿತ್ತನಲ ಆಕಾಶ ಬುಡ್ಲೆ ಭೂಮಿ ಡಾಲೆ ಭೂಮಿ ಬುಡ್ಲೆ ಮನೆ ಮಂಚಾವಡಲೆ ಮನೆ ಮಂಚಾವ ಬುಡ್ಲೆ ಕುಡಿಯರಿಟಾವಲ್ಲೆ ಕುಡಿಯರಿಟಾದ ಕಟ್ಟಿಂಚಿತ್ತನ ಸಮಗಳ ಮಿತ್ತು ಮುಕ್ತಾಳ ಪೂಜೆಗಳೇ ವಾಸವಾದ.